ಸೊ ನೀವು ಫುಡ್ ಚಾಲೆಂಜ್ ಅಂಡ ಇನಿ ರಡ್ಡು ಕಡ್ಡಿ ಕೊಡ್ತೀರಿ ಚಾಪ್ಸ್ಟಿಕ್ ಕೊಡ್ತೀರಿ ಚಾಪ್ಸ್ಟಿಕ್ ತಿಂತೀರಿ ಫಸ್ಟ್ ಟೈಮ್ ಕರಾವಳಿ ಪೀಪಲ್ ಮೈಂದಪ್ಪಣ್ಣೆ ಬರೋದಿಲ್ಲ ಇನಿ ಟೀಮ್ ಅದಲ್ಲ ರಡ್ಡು ಟೀಮ್ ಅಲ್ಲ ಯಾನ್ ಬೊಕ ಮೈಂದಪ್ಪಣ್ಣೆ ನೀ ಎಂಕುಲು ಗರ್ಭಾಗ ಬಂದಿಲ್ಲ ಮುಲ್ಲ ಚಾಪ್ಸ್ಟಿಕ್ ಕಟ್ಟಾವು ಸೊ ಇತ್ತೆ ಮೈಂದಪ್ಪಣ್ಣ ಗೇಮ್ ಸುಲಭ ಅಂದ ದಾಲ ಬಂಗೈ ಖಾರ ಬರೋದು ಒಂದು ಖಾರ ಜದ ಸತಿ ಕಾರ್ಯಕ್ರಮ ಪ್ಲೇಟ್ ಫ್ರೈಯಿಂಗ್ ಬರ್ತೀನಿ ಸುಲಭ ರಡ್ಡು ಕಡ್ಡಿ ಕೊಡ್ತೀರಿ ಕಡ್ಡಿ ಹಿಡಿದು ಕೈ ಟ್ರೈನ್ ಬೇಗ ನೀರು ಹುಷಾರಲ್ಲ ಮಾರೆ ನೀರು ಬೇಗ ಆಗ್ತಾನೆ ಪನ್ನೊಂದು ಹೆಜ್ಜಿ ನೆಟ್ ಏತ್ ಐಟಮ್ ಉಂಟು ಒಂಜಿ ರಡ್ಡು ಮೂಜಿ ನಾಲ್ 5 ಐಟಮ್ ಉಂಟು ಬಟಾಣಿ ಉಂಟು ಪಚ್ಚ ಬಟಾಣಿ ಮತ್ತೊಂದಿನ ಕಾರ್ನ್ ಉಂಟು ನೂಡಲ್ಸ್ ಏತ್ ಕಮ್ಮಿ ಬಜೆಟ್ ದುಡ್ಡು ಉಪ್ಪು ಕೊಡ್ತೀನಿ ರೆಡಿಯಾ ರೆಡಿ ಸ್ಟಾರ್ಟ್ ಏನ ತಿನ್ಪರ್ ಅವು ಈ ಚಾಪ್ಸ್ಟಿಕ್ ತಿನ್ನೋದು ಸೊ ನೆ ಟೈಮ್ ಲಿಮಿಟ್ ನಾಲೆಜ್ ಇರ್ ಖಾಲಿ ಮಲ್ಪೋಡು ಸೊ ಏರ್ ಜಾಸ್ತಿ ತಿನ್ಪೇರು ತುವೇರೆ ಸೊ ಅಂಚಂಡ ಚಾಲೆಂಜ್ ರೆಡಿಯಾ ಮೈಂದಪ್ಪಣ್ಣ ರೆಡಿ ಬೋರ್ ಮಂಡ್ಯದ ಜಾಸ್ತಿ ಅಂತ ತಿನ್ಪಿಜ್ ಸೊ ಅಂಚಂಡ ಚಾಲೆಂಜ್ ಸ್ಟಾರ್ಟ್ ಮಾಡ್ಬೇಕನಾ ಓಕೆ ಯಾನ್ ಫಸ್ಟ್ ಬಟಾಣಿ ಟ್ರೈ ಮಾಡ್ಬೇಕು ಬಟಾಣಿ ಟ್ರೈ ಮಾಡ್ಬೇಕು ಸಾರಿ ಒಂದು ಕುಡ್ಲ ಬ್ರೋ ಚೈನಾ ಬರ್ಪಣೆ ಬ್ರೇಕ್ ಎಕ್ಸ್ಪೀರಿಯನ್ಸ್ ಉಂಟು ಥೈಲ್ಯಾಂಡ್ ಬರೋದು ಅವ್ರು ಚಾಪ್ಸ್ಟಿಕ್ ತಿಂತಾರೆ ಅಂಚ ಚಾಪ್ಸ್ಟಿಕ್ ಅವ್ರು ಚಾಪ್ಸ್ಟಿಕ್ ಅದ ಥೈಲ್ಯಾಂಡ್ ಮದ್ವೆ ಆಡ್ದು ಪೋದ್ಮೇಲೆ ಗೊತ್ತಾ ಮೋದಿನ ಪರಂತ ಮತ್ತೆ ಮೈದಪ್ಪಣ್ಣ ಬನ್ನಿ ಒಂದು ನೂಡಲ್ಸ್ ತಿನ್ನೋಲಿ നല്ല ವಿಷಯ ಇತ್ತು ಇತ್ತೆ ವೈಟ್ ರೈಸ್ ತಿನ್ಪಣ ಮಸ್ತ್ ಬಂಗ ಉಂಟು ಕಡ್ಡಿ ತಿನ್ನೋಡತಿ ಇದು ವೈಟ್ ರೈಸ್ ಇಂಚ ಮಾರೆ ಕಡ್ಡಿ ತಿನ್ಪಿನಿ ಅವೇ ಅವು ಮಸ್ತ್ ಮಲ್ಲ ಏರ್ ಸಜೆಸ್ಟ್ ಮಾಡಿದಿರತ್ತ ಆ ಏರ್ ಸಬ್ಸ್ಕ್ರೈಬರ್ ಆಯ್ತು ಸಿಕ್ಕಿನ ಇಟ್ಟು ಹಾಕೊಡ ಬಿಡ್ತದಮ್ಮ ಅಂತ ಹಾಕೋದು ನೂಡಲ್ಸ್ ಉಂಟು ಪಟ್ಟ ನೂರು ಬೇತಾಳ ಬಂಗ ಉಂಟು ಬಾಯಿ ತಿರ್ತು ಪಸ ಬೋಲೆ ಗಿಡ ಹಾಪಿಸು ಏನು ತಿನ್ನಿ ಹೌದಾ ಇದೇನಿ ಇಂಚನ ತೊಡಿ ಇಂಚ ಪೊರ್ಲದ ಬಾಡಿ ಮಲ್ದೀನಿ ಅನ್ನ ಇಂಚನ ತೊಡಿ ಇಂಚ ಪೊರ್ಲದ ಬಾಡಿ ಮಲ್ದೀನಿ ಅನ್ನ ದಾಲ್ ಬುಜ್ಜಿ ಮೊದಲಿಗೆ ಕಡ್ಡಿಯಿಂದ ಚುಚ್ಚಿ ಬಟನ್ ಇನ್ಕೆ ನೋಡಿ ಫಸ್ಟ್ ಗೊತ್ತಂಡೆ ಆಯ್ಡೊಕ ಬಟನ್ ಸೈಪುಣತೆ ಆಯ್ಡೊಕ ಮೆಲ್ಲ ನಮ್ಮ ಕೋಲುಡವೇನು ಪೆಜ್ಜಿದು ಇಲ್ಲ ಕಂದಡಿ ಗೊತ್ತು ನೀನು ಅಂತಾರೆ ಫಸ್ಟ್ ಅವೇನು ಕೋಲ್ಡ್ ಕೆರ್ಪಾರ ಅವೇನು ಇರೇ ಫಸ್ಟ್ ಜೀವಪ್ಪನ ನಾವೇನು ಇರ್ಪೇರೆ ಬಂಗ ಜೀವಪ್ಪನ ಕೆರ್ಪನ ಬಂದಾಗ ನನ್ನ ತೂಪನ ದಾದ ಮಲ್ಪನ ರೆಡ್ ಕೋಲ್ ಬತ್ತೊಂದು ಒಂಜಿ ಮಂಡನೆ ಮಿತ್ತು ಕೋಲ್ ತಿಂಡಿ ತುಲೆ ಬಟಾಣಿ ಇಂಚ ನೋಡ್ತುದು ಕೆರೋಡು ಫಸ್ಟ್ ಸೈಪುಣದ ಸೈತಿ ಬಕ ಅವಿನ ಮೆಲ್ಲ ಇಂಚ ಪತ್ತು ನಾವು ಮನಿ ಪೂಜಿ ಗೊತ್ತಂಡ ಇರ ಫಸ್ಟ್ ಡೇ ಪಂಡ ಸೊ ರೈಸ್ ತಿಂಡೆ ಬಟಾಣಿ ತಿಂಡೆ ಜೋಳ ತಿಂಡೆ ಇದೇ போய் நம்ம கவுண்ட் ஆகணும் பிளேட் இருந்தா ಚಿಕನ್ ತಿನ್ನೋಣ ಹಿಂಗೆ ಬಟಾಣಿ ಹಾಪಿ ಮಾರೆ ನೋಡ ಎತ್ತಿಂಪಿ ಬಟಾಣಿ ಹಾಕಿ ಇಂಚು ಸಾಂಬಾರು ಆದರೆ ಬಟಾಣಿ ಬಜ್ಜಿ ನಿಂಪನೆ ಟೆಂಚಿ ಹೆಂಗೆ ನೋಡಿದ್ರು ಆಯ್ತು ಇಲ್ಲ ಬಿಂಜಾರ್ ಬರ್ತುಂಡತೆ ಮಗಳಿಗೆ ಇಂಚ ಕೊಡು ಕಡ್ಡಿ ತಿನ್ನ ಅದು ಮೊಟ್ಟೆ ಹಾಕ್ಬೇಕು ಈ ತಿಂಡಿಗೆ ಬಿಡ್ತೀನಿ ಎಸ್ ಬಾಂಡ್ ಟು ಈಟ್
ಬಚೋ ಮಾರೆ ಬಡ ನನಗೆ ಮೀನು ಎಂಗಳು ಮುಟ್ಟೆ ಏನಂತ ತಿನ್ವಿ ಟೇಸ್ಟ್ ಇತ್ತನ ಟ್ರೈ ಮಾಡ್ಕೊಳ್ಳಿ ನಿಮಗೆ ಗ್ಯಾರಂಟಿ ಅದಕ್ಕೇನು ಗೊತ್ತಂದ್ರೆ ಅದು ಐಟಮ್ ಕಮ್ಮಿ ಮಾಡ್ತೀನಿ ಅವ್ರಿ ಸೊ ಎಂಟ ಐಡಿಯಾ ನೆಕ್ಸ್ಟ್ ಇಲ್ಲ ಬಿನ್ಯಾರ ಬರ್ತದೆ ಚಿಕ್ಕ ಹೊದ್ದಾಗಲಿಗೆ ಒಂದೊಂದು ತಿಂಡಿ ಬರ್ತದೆ ಜಾಸ್ತಿ ಮಲ್ಪಡೋದಿಲ್ಲ ಜಿನಿಕಡೆ 3 ಗಂಟೆಗಳು ತಿಂತಾರೆ ಮೀಪಿನ ಜಿ ಬತ್ತಿಲ್ಲ ಮುಗಿಸ್ಲು ತಿನ್ನೋ ಚಿಂದು ಇನ್ನೊಂದು ಪನ್ನೆ ಮೇಲೆ ಮೈಂದ ಪನ್ನೆದೆ ಒಂದೊಂದು ಕಡ್ಡಿ ತಿನ್ಪೆ ಮಧ್ಯಾಹ್ನ ಬೇತೆ ಇದು ತಿಂತಾರೆ ಮತ್ತೆ ಕಡ್ಡಿರು ತಿಂತೆ ಕಡ್ಡಿ ಏನೋ ಬರೋದು ತಿಂತ ಗೋಬಿ ಹಾಂ ಚಿಲ್ಲಿ ಚಿಕನ್ ಒಂದೊಂದು ಕಡೆ ಹೋಟೆಲ್ ಪೂರ ಸ್ಟಿಕ್ ಕೊಡ್ಪಿರದೆ ಐಟ್ ಪೂರ ತಿಂತೆ ಅಯ್ಯೋ ಬಾಯಿಗೆ ಫೋನ್ ನಿಂಚಿ ಮಾತ್ರ ಟಿಕೆಟ್ ಮುಂದೆ ಕಾಂಪಿಟೇಷನ್ ಹೆಂಗಣ ಗಮಾಟ್ ಆಡ್ಕೊಂಡು ಒಂದು ಮ್ಯಾಚ್ ಫಿಸಿಕ್ಸ್ ಪೂರ ತಾಗವಾರ ಏನನ್ನೇ ಬನ್ನಿ ಈ ಕಡ್ಡಿದು ಸಾವಾಸದ್ದು ಉನೇರ್ದು ನಮ್ಮ ಕೈಟ್ ತಿನ್ಪೇನೆ ಅಂದೆ ಕಡ್ಡೆ ಇದು ಮತ್ತೆ ಬರ್ಪಣ ಮಾರೆ ಇದರ ಪೂರ ಮಲ್ಪ ಅದು ಪೊರ್ಲು ತುಪ್ಪಿನಿ ಅಂದು ಸೈಡ್ ಮೊಬೈಲ್ ಬಸ್ ಪೊರ್ಲು ತುಪ್ಪಿನಿ ನೋ ತೋತನು ಅವರಿಗೆ ಗಂಜಿ ಆಗುದಿಲ್ಲ ಕೈಟ್ ನೆಂಜ ಖಾರ ಇನ್ನು ಕುಂಬೆಚ್ಚನ ಕೊಟ್ಟರು ತಿನ್ನು ಹೌದಾ ಒಂದು ಕೂಡ ಏನು ಹೋಗ್ತಾನೆ ಒಂದು ಪೂರ ಉಜ್ವಲ್ ಅಂತ ಬೆಸ್ಟ್ ತಿನ್ಪಿನ ಏನಂತ ಒಂದು ಕರೆಕ್ಟ್ ನಮ್ಮಲ್ಲ ತಿನ್ಪೋ ಫುಡ್ಡು ಅದೇನು ಹೋಗ್ತಾನೆ ದಾನೆ ಉಪ್ಪು ಕೊಡಿ ಇದು ಉಪ್ಪು ಟೊಮೆಟೊ ಸಾರು ಮಾಡಿ ನಿಂಚೆ ಕಡ್ಡಿ ತಿಂತೀನಿ ನಾಳೆ ದಿನ ಅಕ್ಕ ತಿನ್ನು ಹೈವೇನೆ ಹಣ್ಣು ಮಾತ್ರ ತುಂಬು ಹೇರ ಸಾವು ಕಮ್ಮದ ಬರ್ಕೊಂಡು ಬೈ ಯಾರು ಪಿಡೆ ನುಗ್ಗುವಾರಲ್ಲ ಬಟ್ ನಾನು ಇಂಚ ತಿನ್ನೋಲಿ ನಾಳೆಗಟ್ಟಿ ಕಡ್ಡಿಡೊಂದು ತಿನ್ನಲ್ಲ ಅವನಿನ ದಾಲಜ್ಜಿ ನುಪ್ಪುನ್ಲೆ ನಾನು ಕಡ್ಡಿದ್ದೀನಿ ಫಸ್ಟ್ ಟೈಮ್ ಏನು ಯಾವ ಹಾಂ ಯಾವ ಪಂಜಿ ಹುಲ್ಲು ಆಗ್ತದೆ ಈಗ ತಿನ್ಪೋ ಮಾರೆ ಟೈಮ್ ತಿನ್ಪಲ್ಲ ಗುಂಡೆಲ್ಲ ಕರೆಕ್ಟ್ ತಿನ್ಬಿಡಿ ಮುಕ್ಕಲ್ ಟೇಬಲ್ ಬುಲ್ದಾರ್ ಮೇಲೆಗೆ ಬನ್ನಿ ಅಬ್ಬಾ ಚಾರ್ದ ಕಾಸು ಕೊಡ್ಕೊಳ್ಳಿ ಟ್ರ್ಯಾಕ್ ಬಿದ್ದು ಚಾರ್ ಕೊರ್ಕ ಒಂದ್ಸಲ ಸಿಕ್ಕಿದ್ರೆ ಕೊರ್ಕ ಚೇತು ಬಾಯ್ ಬಂತೇನೆ ಒಂದ್ಸಲ ಭಯ ಹೋಗಿ ಕುಲ್ಗಂದು ಮಿತ್ತದಾರ ಕೊಡ್ಬೇರಿಗೆ ಮಿತ್ತದಾರ ಕೊಡ್ತಾರೆ ಒಂದ್ಸಲ ಮಿತ್ತದಾರ ಅಣ್ಣ ಆಯ್ತು ಒಳ್ಳೆ ಬರ್ಕ ಓಲ್ಡ್ ಬಂಗ ಜೈ ಇದು ಕೊಡ್ಬಿಟ್ಟಾರೆ ಇರುವ ಪರ ಒಂದು ಮಕ್ಕ ಹ್ಯಾಂಗ್ ಬಿಡ್ತೆ ಪಟ್ಟಣ ಆಯ್ಕೆ ಬನ್ನಿ ಅಬ್ಬಾ ನನ್ನ ಬೋಲಿ ಚೈನಾಗೆ ಕಲ್ತೆ ಅಂತೆ ಇದು ಕೊರಿಯಾ ಬೋಲಿ ನಾರ್ತ್ ಕೊರಿಯಾಗೆ ನೋಡ್ತಿದ್ದ ಹೀಗೆ ಆಗಲ್ಲ ಬಂಜಿಗೆ ಬೇಡ ಬಂಜಿಗಿಜ್ಜಿಗೆ ಏನೇನು ತೆಗೆದು ತಿನ್ನಿ ಒಂದು ವರ್ಷ ಆಗಲಿ ಕೊನಸು ಪೋಕ ಪೋಕ ಅವಳು ಎಂಟ್ರಿ ಕೊರಡೆ ಫಸ್ಟ್ ಬಿಡ್ಬೇಡಿ ಏನು ಮಾಸ ಮಾಸ ಬರ್ತಂದು ಬಿಡ್ಬೇಡಿ ಚೈನಾ ಪೋಂಡ ಗ್ಯಾರಂಟಿ ಮಾಸ ಒಂಚೂರು ಜಾಗ ಬಿಡ್ಲೆ ಚಿನ್ನರೆ ಬಿಡ್ಲಿ ಎಂಜಿ ಸೋಮ ತಿನ್ನಕ ಪಚ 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 ನರಕದ ಪಚ್ಚ ಉಣ್ಣದ ರೆಡ್ ಐ ಪಚ ಪಚ
ಒಂದು ಗುದ್ದು ಬರ್ತೀರಿ ಹಿಂಗೆ ಸ್ವಲ್ಪ ಸ್ಟಿಕ್ ಇಲ್ಲ ನೀನು ಕಟ್ ಮಾಡ್ಕೊಂಡ ದಾಂಡು ಮತ್ತೆ ಕರೆಕ್ಟ್ ಮಾಡೋದು ಗೊತ್ತಿಚ್ಚಿ ಕಿಸದಲ್ಲಿ ನಡೆದಿಲ್ಲ ನಾನು ನೋಡಿ ಜಾಗಲು ಕಿಸೆಟ್ ನಾನು ಒಂದು ವಸ್ತು ಬರೋಡೆ ಏನ ಅಂದ್ರೆ ಪ್ರೈಸ್ ಮನಿ ಇಜ್ಜಿ ಹಾಲು ವಿನ್ನಬೆ ನೆಕ್ಸ್ಟ್ ತಿಂಬಿ ಜನ ಬರ್ಬಿಟ್ಟು ಬೇರೆ ಈ ಜನ ಬರ್ಬಿಟ್ಟು ತಿಂಬಿ ಜನ ಈ ಜನ ಇಡೀ ಗೋಟು ಕೊಟ್ಟು ಮುಂದೆ ಏಡು ಕೊಟ್ಟು ತಿಂದು ಬಿಡು ಅಡಿಗೆ ಪಜ್ಜಿಗೆ ಏಡು ಕೊಡಲ್ಲ ನಾನು ತಿಂಪುಜಿ ಬಚಾವಾಯಿ ಇದು ಮಟನ್ ತಿಂದ್ರು ಚಾಲೆಂಜ್ ಗೊತ್ತು ನಾನು ಸೋಪೆ ಅಂದ ಮಟನ್ ಮೀನಾಡ ತಿಂಬೆ ಮೀನಾಳೆ ತಿಳಿದ್ರಿಗೆ ಯಾವ ನೆಪ್ಚನ ಇಂಕ ತಿಂದಾರಿ ಅವು ಮಂಚಿನತ್ತ ಚಿಕ್ಕದಲ್ಲ ಮಿಸ್ಟೇಕ್ ಉಂಟು ಕ್ವಿಕ್ ಶಿಫ್ಟರ್ ಮಾಡ್ತಿದ್ದಾರೆ ಟೊಮೆಟೊ ಕೂಡ ತಿನ್ಬೇಕು ಮಂತು ಬಂಗಾರ ದೇರ್ಪೆ ಅವೆಲ್ಲ ಶೋಲ್ಡರ್ ಪೇನ್ నువ్వు చేంజ్ బిలి ನಾನು ಓಡೇ ಹೋಗಿ ತಾತ ಜಾಗ దీనికి నెక్స్ట్ మన టేబుల్ మళ్ళీ చూడండి ఈ జన మంచున్నా ఇంకో సాక్షి ఉల్లారాగే జాగ ఎత్తుకొని ఉండలేదు ఇది బస్సు కూడా పోవడం సింగిల్ టికెట్ డబుల్ టికెట్ ಫ್ಯಾನ್ ಡಬಲ್ಗೆ ಎತ್ತುಂಡು ಮಾರ ಸ್ಲೀಪರ್ ಚೂರು ಬಂಗಾರ ಅತ್ತೆಂಚಲು ಎಕ್ಸ್ಪ್ರೆಸ್ ಬಸ್ ಎಕ್ಸ್ಪ್ರೆಸ್ ಪೋಪು ಜಾಯ್ ಆಯ್ತು ಬಿಡು ಮಿತ್ತು ಬರ ಮಲ್ಟಿ ಎಕ್ಸಲ್ ಲಾರಿ ಬರ್ತದೆ ನೈಟ್ ಬಿತ್ತರ್ಲಿ ಮಿಡ್ ಬಲ್ಲೆ ದೊಡ್ಡ ಟ್ರೀಟ್ಮೆಂಟ್ क्या हो सांबा सांबा हार गया रे बाबा इंचा सोप जना यस ನಾನು ಗರ್ಭಗೂ ಫೋನ್ ಕೊಡಿ ಫೈನಲಿ ಸಚಿನೇರ್ ಒಂಜಿ ಗೆಂದಿಯರ್ ಅದರ ಕಡ್ಡಲ ಉಂಡ ಚಲಂಡ ರೋನ್ಸನ್ ಲಾಸ್ ಬಿಲ್ಲರಿ ಹೊಸಡಲ್ಲರಿಗೆನ ಒಯ್ ಅಂದ ಜೈ ಚಾಪ್ಸ್ಟಿಕ್ ಒಂಜೇನೆಲ್ಲ ತಿನ್ಬಿಟ್ಟು ಬಂಡ ಸುಲಭ ಇಜ್ಜಿ ನೂಡಲ್ಸ್ ನಮ್ಮ ಆರಾಮ ತಿನ್ನೋಲಿ ಅಂಡ ಇನಿ ನಿಗಲ್ ತೂದಿಪ್ಪರು ಬಟಾಣಿ ಇತ್ತಂಡು ವೈಟ್ ರೈಸ್ ಇತ್ತಂಡು ಬೊಕ್ಕ ಕಾರ್ನ್ ಇತ್ತಂಡು ಸೊ ಇಂಚ ಡಿಫ್ರೆಂಟ್ ಎಲ್ಲಿ ಐಟಮ್ ಇತ್ತಂಡು ಅವೇನೊಂಜಿ ಚಾಪ್ಸ್ಟಿಕ್ ತಿಂದ್ರೆ ಮಸ್ತ್ ಬಂಗ ಅಂಡ್ ಅವೆಲ್ಲ ಆರಾಮಾದ ತಿನ್ನೋಲಿ ಬಂದು ನಮ್ಮ ಸಚಿನ್ ಬೊಕ್ಕ ಉಜ್ವಲ್ ತೋಜ ಕೊರಿಯರು ಎಂಕ್ ಬೊಕ್ಕ ಮೈಂದ ಪಣ್ಣಗ ಒಂತೆ ಬಂಗ ಅಂಡ್ ಆ ಚಾಲೆಂಜ್ ಅದು ಎಕ್ಸೆಪ್ಟ್ ಮಾಡ್ತದು ಒಂಜಿ ಏತ್ ಈಸಿ ಅಂದು ಆಂಡ ಆತ್ ಈಸಿ ಇಜ್ಜವು ತಿನ್ರೆಗ್ ಅವನ್ ಆತ್ ಈಸಿ ಟಗಲ್ ತಿಂಡೇದು ನಿಜೋಟ್ಲ ಇನ್ನಿತ ಈ ಒಂಜಿ ಒಂದಿತ ವಿನ್ನರ್ಸ್ ಸಚಿನ್ ಬಕ ಉಜ್ವಲ್ ಪನೊಲಿ ಅಗಲೆಗೊಂಜಿ ಮಲ್ಲ ಮತ್ತೆ ಅದು ಉಂಟಲ್ಲ ಓಕೆ ಬಾಯ್